बोलारा हळेकोटे श्री मुख्यप्राण देवस्थान शुक्रवार ब्रह्मकलश नडतंड हनुम जयंती दिन आयनेर बय्यग पल्लंकी उच्चय रात्रि विशेष ರಂಗಪೂಜೆ ಬಂಡಿ ತೇರು ಅಟ್ಟಣೆ ಆತಂಡ ಕುಡ್ಲದ ಪಿರಾಕದ ಕಾರ್ಣಿಕದ ಹನುಮಂತ ದೇವಸ್ಥಾನ ಆದುಪ್ಪುನ ಕೋಟೆ ರಕ್ಷಣೆದ ದೇವಿರು ಬೋಳಾರ ಹಳೆಕೋಟೆದ ಶ್ರೀ ಮುಖ್ಯಪ್ರಾಣಿ ಆದಿತ್ತದು ಮುಖ್ಯಪ್ರಾಣ ದೇವಸ್ಥಾನಡು ಕರಿನ ಶನಿವಾರದ್ದು ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಕ್ರಮಗಳು ನಡೆತುಂಡು ಶುಕ್ರವಾರ ಬ್ರಹ್ಮಕಲಶ ಬೊಕ್ಕ ಹನುಮ ಜಯಂತಿ ಉಚ್ಚಯ ಅಟ್ಟಣೆ ಆದಿತ್ತಂಡ ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಲೇನ ಪೌರಾಹಿತ್ಯುಡು ಧಾರ್ಮಿಕ ವಿಧಿವಿಧಾನಲು ಅಷ್ಟಬಂಧ ಲೇಪ ಅಷ್ಟಬಂಧ ಪೂಜೆ ಆದ ಕಲಶಾಭಿಷೇಕ ಶುರುವಾಡ ಅಖೇರಿಗೂ ಬ್ರಹ್ಮಕಲಶದ ಅಭಿಷೇಕ ಮಲ್ತದ ಮಹಾಪೂಜೆ ನಡಪಾಯಿರು ಊರು ಪರ ಊರ್ಲೇನ ಪಾಕಜನ ಭಕ್ತರು ಇತ್ತದ ಮುಖ್ಯಪ್ರಾಣ ದೇವಿರ್ನ ಇಂಬು ನಟ್ಟುಂಡೇರ ಮಧ್ಯಾಹ್ನ ನುಪ್ಪುದ ರಾಶಿಗೆ ಪೂಜೆ ಮಲ್ತದ ಮಹಾನುಪ್ಪ ಪ್ರಸಾದ ಸೇವೆ ನಡೆತಂಡ ರಾತ್ರಿ ಹನುಮ ಜಯಂತಿ ಉಚ್ಚಯ ಕರಿತೊಂದುಲ್ಲೇರ